ಸೊ ನಿತ್ಯನ್ನ ನಮಸ್ತೆ ಎಂಜೋಲ್ಲರ್ ಪರವಾಗಿ ಸರ್. ಓಕೆ. ಸೊ ನಿತ್ಯನ್ನೇ ಮಲ್ದಿನ ಸಮಾಜ ಸೇವೆಗೆ ಲೆಕ್ಕಜ್. ಸೊ ಆರ್ ನಾವು ಲೆಕ್ಕ ದೀವರೆಲ್ಲ ಸಾಧ್ಯ. ಸೊ ಈರೊಂಜಿ ಈ ಮಲ್ದಿನ ಸಮಾಜ ಸೇವೆಡ್ ಇರೆಗೊಂಜಿ ಮನಸ್ಸಿಗೆ ಕಾಡ್ದಿನಂಚಿನ ಹೂವಂಡ ಒಂಜಿ ಕತೆ ಉಂಡ. ಸಾಧಾರಣ ಯಾನೊಂಜಿ 22 ವರ್ಷೋಡಂಚಿ ಯಾನು ಎನ್ನ ಸಮಾಜ ಸೇವೆ ಮಲ್ತೊಂದಿಲ್ಲ. ಮಸ್ತು ಜೀವನೋಡು ಕಾಡ್ದಿನಂಚಿನ ಪ್ರಸಂಗ ಬೈದಿತ್ತು ಆಂಡಲ ಅಂಕಲ್ ಅವನು ಆ ಪ್ರಸಂಗ ಎಂಚಿನ ಪಂಡದು ಎಂಕಲೆಗ್ ಪಂಡ್ರಿ ಎಂಕಲೆ ಊಹಿಸಂಡ ಅಥವಾ ಪನ್ನೊಂಡ ಎಂಕಲೆಗ್ ಅವನು ನೆನಪು ಮಲ್ತಾನೆ ಎಂಕಲೆಗ್ ಬೇತೆ ಕೆಲಸ ಮಲ್ಪಿರೆ ಕಷ್ಟ ಅಂಚನೆ ಎಂಕಲು ಮಸ್ತು ಸರಿ ಇತ್ತ ಏನು ಮರಳಿ ಕೊರೋನಾದ ಆಡ್ಬೇಕ ಒಂಜಿ ಜನ ಎಂಕ್ ವರ್ಮ ಗಂಟೆ ಪುಳ್ಳರ್ ಕಾಂಡೆ ಫೋನ್ ಮಲ್ತುಂಡು. ಓಕೆ ಸರ್ ಎನക്ക് ದಮ್ ಬರುಂದುಂಡು ಒಂಚೂರು ಬತ್ತಲು ಎತ್ತಂಪೋಲಿ ಆ ಪಂಡೆ ಆಯ್ಕೆ ಏನು ಪಂಡ ಸರ್ 20 ನಿಮಿಷ ಆಪುಣಿ ನಾನು ಮಣಿಪಾಲುಡಿಲ್ಲ ಬರ್ಪೆ ಪಂಡೆ ಬರ್ಪೆ ಅಂತ ಪಣ್ಣಾಗ ನಾನು ಆರು ಒಂಜಿ ಇಂಚಿನ ಒಂಜಿ ಸಮಾನ ಒಂಜಿ ಕೆಲಸ ಮಲ್ತೋತಾರೆ ಆರು ಪೋನಾಗ ಏನು ಪೋನಾಗ ಬಾಕಿಲ್ ಪಾಡ್ದುಂಡು ಚಿಲ್ಕ ಪಾಡ್ದುಂಡು ಲೈಟ್ ಅರ್ಲೊಂದುಂಡು ಫ್ಯಾನ್ ಅರ್ಲೊಂದುಂಡು ಪೂರ ಒಂದುಂಡು ಅವಳು ಜನ ತೋಜ್ಜಿ ಹೆಂಗೆ ಶಾಕ್ ಕಾಂಡು ಒಂಚೂರು ದೇ ಪಂಡ ಆರು ಫೋನ್ ಮೇಲೆ ದಿನಾರು ಆರಿಂದ ಬಗ್ಗೆ ಹೆಂಗೆ ಅಂತ ಶಾಕ್ ಕಾಂಡು ಪಂಡ ಅವು ಭಾರಿ ಒಂಜಿ ಘಟನೆ ಒಂಜಿ ಪರಿಸ್ಥಿತಿ ಪಂಡ ಹೆಂಗೆ ನ್ಯಾಚುರಲ್ ನೇರವಾದ ಹೆಂಗೆ ಬತ್ತಿನ ಒಂಜಿ ಏನು ಬಾಕಿಲ್ ತರ್ತೆ ಕುಟಿಯೆ ಮತ್ತೆ ದಾಲಪತ್ರ ಜರು ಬಗ್ಗೆ ಏನು ಅಥವಾ ಓನರ್ ಅಡಕೆಂಡೆ ಅವರು ಹಾಗೆ ಸರ ಅವರು ಕೆಲವೊಮ್ಮೆ ಎತ್ತುದಿಲ್ಲ ಫೋನ್ ಬಂದರೆ ಎತ್ತುದ ಬಾಗಿಲು ಬಡ್ದು ಎತ್ತುದಿಲ್ಲ ಪಂಡ ಏನಕ್ಕೆ ಬಕಲ ಒಂಚೂರು ಪೋಡಿಗ್ಯಾಂಡು ಏನು ಹೆಂಗೆ ಸಂಬಂಧಪಟ್ಟ ಇಲಾಖೆಗೆ ಏನು ಪೊಲೀಸ್ ಇಲಾಖೆ ಫೋನ್ ಮಲ್ತೆ ಅಗಲ್ ಬತ್ತದು ಬಾಕಿಲ್ ತರ್ತೇರು ಬಾಕಿಲ್ ತರ್ಪನೆ ಏನಾಡು ಬಾಕಿಲ್ದ ಈ ಚಿಲ್ಕಗೆ ಪೇರಾಗಲ ಆಪಂಜಿದಲ್ಲಿ ಆಯ್ಕೆ ನಡುಟೆ ಯಾರು ಬೂರ್ದಿತ್ತೇರು ಪಂಡ ಆರು ಎನ್ನದ ಆ ಸಂದರ್ಭ ಪಾತೆರ್ನ ಸಂದರ್ಭಡೆ ಯಾರಿಗೆ ಏನೋ ಒಂಥರ ಆದುಪ್ಪರೆ ಬಂಡೆ ಅನಿಸಿಕೆ ಎಂಕಲ್ ಬಾಕ ಆಡಲ್ಲ ಎಂಕಲ್ ಬಾಕಲ್ ದರ್ತು ನೂಕುದು ಆಯನು ಪಸದು ಅಲ್ಲಿ ಜನಪತ್ರೆ ಬರ್ಪರ ಕೊರೋನಾ ಎಂಕಲ್ ಏರ್ನ ಮುಟ್ಟಿದ್ದಾರೆ ಯಾನಲ್ಲ ಒಂದು ವಿಶ್ವನಾಥ್ ಶೆಟ್ಟಿ ಪೊಲೀಸ್ದಾರ್ ಪಸದು ಎಂಕಲು ರಡ್ಡೇ ಜನ ಭಂಗ ಬಿಡುದು ಬಕ ಪೌರ ಕಾರ್ಮಿಕರು ಅವ್ರು ರಸ್ತೆ ಅಡ್ಪನಾಗ್ಲಿತ್ತೇರು ಅಗಲೇನು ಲೆಪ್ಪಡದು ಅಗಲೇನು ಮತ್ತು ಎನ್ನ ಗಾಡಿ ಇಟ್ಟು ಪಾಡ್ದು ಏನು ಪತ್ತವನ್ನಾಗ ಸರಿ ಇತ್ತೇರು ಅಜ್ಜರ ಗಾಡಿದ ಕೈತಲ್ಲಿ ಬರ್ನಾಗ ಒಂಚೂರು ವರ್ನ ಶ್ವಾಸ ಪೋಯಿನ ಕಾಣ ಎಂಚಿನ ಪಾಡ್ನಾಗ ಆರು ಅಲ್ಲಿ ಆರು ಪೋತೇರದು ಪಂಡ್ರೆ ಅವು ಪಂಡ ಒಂಜಿ ಭಯಂಕರ ಒಂಜಿ ಫೀಲಿಂಗ್ ಪಂಡ ಅರ್ಧ ಗಂಟೆಲ ಇಜ್ಜಿ ಅಂದು ಪಂಡ ಯಾನು ಅವ ಎನ್ಕೋರ ಬೇಸರ ಪಂಡ ಏನು ಆ ಸ್ಪಾಟ್ ಹಿಡಿತಾನೆ ಎಂಕರನ್ನು ಬಚಾವ್ ಮಲ್ದು ಅಲ್ಲಿ ಆ ಪಂಪನ ಒಂಜಿ ಪ್ರಶ್ನೆ ಇತ್ತು ಆಂಡ ಎಂಕ್ ಅನಿವಾರ್ಯ ಏನು ಪಂಡ ಬರೋಡತ್ತೈತೆ ಎರಲ್ಲ ಒಂಜಿ ಆ ಸ್ಪಾಟ್ ಉಪ್ಪುನ ಇಲ್ಲದೆ ಇತ್ತನಾಗಲೇ ಸ್ಪಾಟ್ ಬರ್ರೆಗೆ ಆಪುಜಿ ಆಂಡಲ್ಲ ಎಂಕ ಒಂಜಿ ಬಾರಿ ಒಂಜಿ ಫೀಲಿಂಗ್ ಇನ್ನು ಇಂಚ ಪದ ಒಂಜಿ ವರ್ಷದ 2 ವರ್ಷದ ಅವು ಒಂಜಿ ಫೀಲಿಂಗ್ ಪಂಡ ಆತ ಒಂಜಿ ಎಂಕ ಮೂಮೆಂಟ್ ಎಂಕ ಆವುಜಿ ಅತ್ತ ಪಂಡ ಮಸ್ತು ಏನು ಬದುಕ ನಂಚಿನ ಸಾಧ್ಯತೆ ನೋಡಿ ಇತ್ತು ನಾನು ಎಂಕ ಆಜತ್ತ ಪಣಪಿನಂಜಿ ಮನಸ್ಸಿಗೆ ಒಂಜಿ ಬೆತ್ತ ಬೇನಾದಿತ್ತು ನಂಚ. ಓಕೆ ಮಸ್ತ್ ಜೀವನ ಬದುಕದಿನಂಚಿನ ನಮ್ಮ ನಿತ್ಯನ್ನೇ ಆ ಒಂಜಿ ಜೀವನ ಬದುಕರೆ ಆಜಿ ಪನ್ಪಿನಂಚಿನ ಒಂಜಿ ಆ ಬೇನೆ ಅರ್ ನಾವು ಪಾತೆರೊಡೆ ನಮಗೆ ಗೊತ್ತಾಪುಂಡು. ನಿತ್ಯನ್ನ ಕೆಲವು ಸರ್ತಿ ಕೆಲವೊಂಜಿ ಇರೆ ಇಂಚಿನ ಒಂಜಿ ಇನ್ಸಿಡೆಂಟ್ ತೂವನಾಗ ಇರೆಗೆ ಎನ್ನುಂಡ ಈ ಸಂಬಂಧಗ ಒಂಜಿ ವ್ಯಾಲ್ಯೂ ಉಂಡ ಈ ಸಂಬಂಧ ಪನ್ಪಿನ ಪನ್ಪಿನಂಚಿನ ಯಾಪಂಡಲ್ಲಿ ಇರೆಗೆ ಒಂಜಿ ಫೀಲ್ ಆತಂಡೆ ಅತ್ತ ಅವೇ ಘಟನೆ ಗೊತ್ತಾತುಂಡು ಇತ್ತ ಯಾನ್ ಇತ್ತ ಪಂಡತೆ ಅವೇ ಘಟನೆ ಇಲ್ಲಡಾರ್ನ ಪಲೆ ಇಲ್ಲರು ಮೆಗ್ಗೆ ಇಲ್ಲರು ಪೂರ ಇಲ್ಲರು ಅಕ್ಕಲು ಬೈಜರು ಅಕ್ಕಲು ಯಾನ ಬೊಂಬಾಯ್ಡು ಇಲ್ಲ ಇತ್ತ ಕೊರೋನೋಡು ಬರ್ರೆಗ ಅಪ್ಪುಜಿ ಯಾನ ಮೂಲು ಇಲ್ಲೇ ಅವಳು ಇಲ್ಲ ಮೂಲ ಪಂಡ ಬೊಕ್ಕೆ ಎಂಕ್ಲೆ ಅಗನ ಸಮಾಜದ ಅಗನ ಗುರುತಿಸೋದು ಅಗನ ಸಮಾಜದ ಕಳ್ಳ ಅಂತೆ ಅಗ ಮತ್ತು ಕೊರೋನಾ ಏರ್ಲ ಬರ್ಪಿಜರು ಇತ್ತಲ್ಲ ಒಂಜಿ ಕೊರೋನಾ ಒಂಜಿ ಬಾಡಿ ಪತ್ತ ಬೋಡು ಆಜಿ ಜನ ಮಿನಿಮಮ್ ಬೋಡು ಆಜಿ ಜನಕ್ಕೆ ಆಜಿ ಕಿಟ್ ಬೋಡು ಒಂಜಿ ಕಿಟ್ಟಿಗೆ 1,305 ಪ್ರಕಾರ ಆ ಒಂಜಿ ಕಿಟ್ಟಿಗೆ ಹಾಪುಂಡು ಎಂಕಲು ಅಂಕನ ಸಮಿತಿ ಬಗಲು ಕೊರ್ತಿನ ದುಡ್ಡು ಎಂಕಲು ಕೊಣಪಾಡ್ದು ಅವೇನು ಮಲ್ತ ಆಗಲು ಪೊತ್ತಾಯಿ ಬಕ್ಕ ಪೊತ್ತವನ ಪಣ್ಪೇರೆ ಏನೇ ಪಂಡ ಸಾರ್ ಅದ್ರದ್ದು ಬೂದಿ ಸಿಗ್ಬೋದಾ ಅಂದು ಓಕೆ ಪಂಡ ಏಕೆ ಏನು ಪಂಡೆ ತುಲೆ ನಿಕಲು ಪುನಃ ಪತ್ತಂಬೋರೆಗೆ ನಿಕಲು ಬೈಜಾರತ್ತ ಬೂದಿ ಉಂಡ ಇಂದಕ್ಕೆ ಏನು ಬರತ್ತ ಎಂಕಲ್ ಕೊರ್ಪ ಎಂಕಲ್ದ ಲೈಟ್ ತಾಲ ಉಂದತ್ತ ನಿಕಲ್ ಅಂಚಿನ ಮಾತ ನಿಕ್ ನನಕು ಏರೆಗಲ್ಲ ಮಲ್ಪೇರೆ ಪೋಡ್ಚಿನ ಬಂಡ ಒಂದು ಉದಾಹರಣೆ ಅವೇ ಸೇಮ್ ಘಟನೆ ಐತೆ ಅಂಚೆನ ಐತೆ ಇತ್ತೆ ಒಂಜಿ 2-3 ನೋಟ ಜಾಂಡ್ ಇಂಚೆ ಎಂಕಲ್ ಅಲ್ಲಿ ಮಲ್ಪೆ ಬಂದೆರಡುವರೆ ಬೂರ್ದೆ ಬಂದು ಪತ್ತಂಬತ್ತ ಏನು ಆಸ್ಪತ್ರೆ ಪಾಡ್ದು 3 ನೀರು ಊಟ ಸೈತೆ ಈ ಸೈ ನೋಡ್ದು ಇಲ್ಲದಾಗಲೇ ಕರೆ ಮಲ್ತನಕ್ಕೆ ಎಂಕಲೆಗೆ ಅವನು ಶಾಪ ಮಲ್ದರು ಆಜೆ ಮಲ್ದರು ಎಂಕಲ್ ಬರ್ಪೂಜ ಜೋಕ್ರು ಸಮೇತ ಬರ್ಪೂಜೆ ಬಂಡೇರು ಇತ್ತೆ ಅವ್ರು ಸೈದೇರು ಯಾಕಂದ್ರೆ ಬರ್ಪೂಜಾರ ಏನು ಪಕ್ಕ ಲಾಸ್ಟ್ ಫೋನ್ ಮಲ್ತೆ ಇನ್ನ ಮಲ್ಪನು ಸೈತನ ಬರ್ಪಾರ ಸೈತನ ಎಂಕಲ್ ಬರ್ಪ ಅಂತ ಬಂಡೆ ಇತ್ತೆ ಒಂದು ಇತ್ತದ ಜಸ್ಟ್ ಒಂದು ಹೆಚ್ಚು ದಿನದ ಪ್ರಶ್ನೆ ಆಯ್ತು ಅಂಚಿನ ಒಂಜಿ ಸಂದರ್ಭ ಎಲ್ಲ ಉಂಡು ದಾದ ಅಲ್ಪನು ಬಂಡ ಒಂಜಿ ಕಾಲಂ ಇದು ಜನಕಲೆಗ್ ಆ ಸೈದಿನಾರು ಇತ್ತಿನಾರ ಒಂಜಿ ಯಾರು ದುಂಬು ಎಂಚಿನ ಉಪದ್ರ ಮಲ್ದಾರ ಎಂಚಿನ ಒಂಜಿ ಗಲಾಟೆ ಅದು ಒಂಜಿ ಸ್ವಾಭಾವಿಕ ಒಂಜಿ ಫ್ಯಾಮಿಲಿ ಅಥವಾ ಫ್ರೆಂಡ್ಸ್ ಇಲ್ಲು ಪಣಿಬೇಕು ಒಂಜಿ ಏನಾಡಲು ಒಂಜಿ ಘಟನೆ ಆಪುನು ಅದಕ್ಕಾಗಲು ಮನಸ್ತಾಪನು ಈ ಸಂದರ್ಭ ಅವರಲ್ಲಿ ಕರೆಕ್ಟ್ ಈ ಸಂದರ್ಭದಿಂದ ಮನುಷ್ಯತ್ತು ಪಂಡ ಅವನು ಒಂಜಿ ಬದುಕ ಆಸೆ ಇತ್ತನ ಆಯ್ ಬಂಡ ನನ್ನ ಬದುಕದಿತ್ತು ನಾನು 2 ಜನಾವರೇ ಯಾವ ಪಂಪಿನ ಒಂಜಿ ಪ್ರಶ್ನೆ ಉಲ್ಲೇಖ ಮಲ್ತದೆ ನನಕ್ಕೂ
ಇತ್ತೆ ನನಕ್ಕೂ ಏನು ಪಂಡ ಜನಕಲ್ಲಿ ಇಂಚಿನ ಪ್ರಸಂಗ ಬತ್ತಂದ ಅಗಲೇನು ಗುಣಮುಖ ಇದ್ದೇನೆ ಎಂಕಲ್ ಮಲ್ಪುವ ಎಂಕಲ್ ಮಲ್ತೊಂದಿಲ್ಲ ಮಲ್ತೊಂದು ಉಪ್ಪುವ ಆಂಡಲ ಅಂಚಿ ಇಲ್ಲದಾಗಲಿ ಬತ್ತದ ಈಗ ಪ್ರೇರೇಪಣೆ ಕೊರಿಯರಡ ಅವನು ಒಂಜಿ ಎಡ್ಡೆ ಮಲ್ತು ಬರ ಸಾಧ್ಯತೆ ಉಂಡು ഞാൻ ಪಂಡ. ಓಕೆ ಸೊ ಒಂಜಿ ಜೀವಪ್ಪನಗ ಆ ಒಂಜಿ ದ್ವೇಷ ಆ ಒಂಜಿ ಸಹಜವು ಆಗಲಿಗೆ ಹುಷಾರ್ದಂತಿನ ಟೈಮುಡು ಆಗಲ ಸಾವು ಬದುಕಿನ ನಡುವೆ ಹೋರಾಟ ಮಲ್ಪನ ಟೈಮುಡು ಈ ದ್ವೇಷ ಬೋಡ ಬಂದು ನಿತ್ಯನ್ನೇ ನಾವು ನಿಜವಾದ್ಲ ಸೊ ಈರ್ಪನ್ಲಕ್ಕನೆ ಆಗಲೇ ಒಲ್ಲ ಬದುಕದು ಒರಿ ಎರಡ ನನ್ನ ಆಗಲೇ ಎಡ್ಡೆ ಜನ ಆವೇರಲ್ಲಿಯೋ ಆಗಲ ದುಂಬುದ ಆ ಖುಷಿ ಆಗಲಿಗೆ ಆ ಇಪ್ಪೆರಲ್ಲಿಯೋ ಐತೆ ರಸ್ತೆ ಬೇಡ್ನಗಳು ಆಯ್ ಬೇಡು ನಾಯಿಂದ ನಮ್ಮ ಪಂಡ್ರೆ ನಟ್ಟು ನಾಯಿಂದ ಪಂಡ್ರೆ ಬಲ್ಲಿ ದೇಪಂಡ ಆಯ ನಟ್ಟು ನಾಯನೇ ಎಂಕ ಉಪಕಾರ ಅಲ್ಪಿ ದೇಪಂಡ ಇತ್ತ ಕಾಲ ಹೊಡತುಲೆ ನಟ್ಟು ನಗಲೇ ಭಾಳತ್ತು ಜನ 2 ಲಕ್ಷ 3 ಲಕ್ಷ 20 ಲಕ್ಷ ಪುರ ಕೊಡ್ತೀನಿ ಅಂಜಿ ಪ್ರಸಂಗ ಉಂಡು ದೇಪಂಡ ಏಮಾಯನ ಮಟ್ಟು ನಗಲು ಬಂಡದು ಪಂಡ ಅಗಲ ಪರಿಸ್ಥಿತಿ ಅಂಚ ಉಂಟು ನಟ್ಟು ನಗಲು ಬಂಡ ಆಗ ಅಗಲಿತ ನಟ್ಟದು ದೇಹ ಕೊರಡು ಬಂದುಂಡ ಅಗಲ ಉಪಯೋಗ ದುಡ್ಡು ಸಹ ಎಂಚಿನಕಲ ಬರ್ಪುಜಿ ಅಂಚಿನಕಲ ಸನ್ನಿವೇಶಲು ಉಪ್ಪುವ ಪನ್ಪ ಅವು ಈ ಕೊರೋಡು ಪನ್ಪಿನ ಒಂಜಿ ಆ ಮನಸ್ಸು ಮೇಯ್ನ್ ಆಗಲ ಅವು ಈನ ಬೇಲೆ ಮಲ್ತೊಂದುಲ್ಲೇರ ಆ ನಟ್ಟುವೇನಾತ್ ಏನೋ ಉಲ್ಲೆ ನಾವು ಮೇಯ್ನ್ ಅತ್ ಆ ಕೊರ್ಪಿನ ಒಂಜಿ ಮನಸ್ಸು ಮತ್ತು ಮುಖ್ಯ ಅನ್ಪಾರ ಇದು. ಸೊ ನಿತ್ಯನ್ನೇ ಕಿಂಜಿಪ್ಪನ ಎನ್ನದಿತ್ತೆರ ಯಾನ್ ಮಲ್ಲವನಗ ಸಮಾಜ ಸೇವೆ ಮಲ್ಪೆ ಅತ್ತ ನಿತ್ಯನ್ನ ಈನ ಡ್ರೀಮ್ ಇತ್ತ ಈನ ಆವಡನ್ನು ಎನ್ನೊಂದಿತ್ತೆ ನಿತ್ಯನ್ನೇ ಇಲ್ಲ ಎಂಕಲ್ ಬಡವೇರು ಕಲ್ಪೆರೆಗ್ ಆಸಕ್ತಿ ಇಜ್ಜಿ ಇಲ್ಲಾಡು ಇನ್ನು ಅಮ್ಮೆರು ಇಜ್ಜರು ಅಪ್ಪೆ ಇಲ್ಲದ ಬೇಲೆ ಮಲ್ಪುನ ಅಂಚಾದ ಪನ ಎಂಕಲೆಗ್ ಅದಾಗ ಪನ್ಪಿನಗಲು ಕೇಣೋಗ್ಲು ಇಜ್ಜರು ಎಂಕಲ್ ಇಂಚೆನೆ ಮರತ ಬೇರ ರಿಕ್ಷಾ ಗಿಕ್ಷಾ ಇಂಚಿನ ಆ ಪಾಡಕ್ಕೆ ಜೀವನ ಉಪಯೋಗ ಎಂಕಲ್ ಮಲ್ತೊಂದಿತ್ತ ಅಪ್ಪಗೆ ಏನು 2ನೇ ಕ್ಲಾಸು 1ನೇ ಕ್ಲಾಸ್ ಉಪ್ಪನ ಎಂಕೊಂಜಿ ಇಂಟರ್ವ್ಯೂ ಬತ್ತನು ಓಕೆ ರೈಲ್ವೆ ಪೊಲೀಸ್ಗೆ ಇಂಟರ್ವ್ಯೂ ಬತ್ತನು ಓಕೆ ರೈಲ್ವೆ ಪೊಲೀಸ್ಗೆ ಇಂಟರ್ವ್ಯೂ ಬತ್ತನು ಬಂದ ನಾನು ಇಲ್ಲದಗಳ ಪಣಜಿ ಇಂಟರ್ವ್ಯೂ ಪಾಸಾಯ ಪಕ್ಕ ಇಲ್ಲದಗಳ ಪನೋಡೆ ಹಾಕೊಂಡು ಎಂಕ್ ಇಂಜಿನ ಜನ ರೈಲ್ವೆ ಪೊಲೀಸ್ ಅದು ಆಯ್ಕೆ ಆತನ ಪಂಡ ಪಣ್ಣಕ್ಕೆ ಇಲ್ಲಡಕ್ಕೆ ನೆರಿಯರು ಅಂದ ಅಚ್ಚತ್ತು ಮಾರ್ಯ ಅವು ರೈಲ್ವೆ ಪೊಲೀಸ್ ಪಂಡ ಕಾಡು ಗುಡ್ಡೆಡು ಪುರ ಕಾಪುಡು ಪುಣ ಕಾಪುಡು ಅವು ಕಾಪುಡು ಒಂದು ಕಾಪುಡು ಪುರ ಪಂಡೇರು ಆಯ್ಕೆ ಏನ ಪಂಡೆ ಬಕ್ಕ ಇಲ್ಲದಾಗಲಿ ಪಣಿಬೇಕ ನಮ್ಮ ಅವೇನು ಇಲ್ಲದಾಗಲಿ ಹೆಂಗೆ ತಾಂಕೋನು ಇಲ್ಲದಾಗಲಿ ಪಣಿಬೇಕ ಎಂಕಲ್ ಅವೇನು ಬುಡಿಯ ಆಡೈತೆ ಏನಂಕ ಏನಾಲ್ಪು ದೇವರಿ ಎಂಕ ನಸಿಬಿಡು ಪಡೆದರಿ ಏನ ಪಂಡ ಈ ಪುಣನೇ ತುಂಬೋಡು ಪಂಪಿನ ಒಂಜಿ ಪ್ರಶ್ನೆ ಇತೇನು ಅವೇನೇ ಮಲ್ತೊಂದಿಲ್ಲ 20 ವರ್ಷ ಅವು ಪಂಡ ಅವು ಎಂಕಲ್ ಸಂಪಾದನೆದ ಪುಣ ಉನ್ನಂಚತ್ತ ಉನ್ನ ಎಂಕಲ್ ಸೇವೆ ಮಲ್ಪನಂಚಿನ ಒಂಜಿ ಅವಕಾಶ ಎಂಕ ದೇವರು ಕೊಡ್ತೇವೆ ದೇಪಂಡ ಯಾನು ದೇವರಿಗೆ ಮನ್ವೆ ದೇಪಂಡ ದೇವರಿ ಅನ್ನನು ಒಂಜಿ ಇಂಚಿನ ಕಡೆಗೆ ಪೋಪಿನೇ ಬೊಡ್ತಿ ಈ ಇಂಚಿನ ಸೇವೆನೇ ಮಲ್ತೊಂದು ಪುಡು ಪಣಪಿನ ಒಂಜಿ ಅನ್ನ ನೆಟ್ಟು ಬರೆದಿತ್ತನೆ ಎಂಕ ದಾನ ಮಲ್ಪಿರ ಅಪ್ಪಜಿ ಇದು ಯಾನು ದೇವರ ದೈಟಿ ಯಾನು ಎನ್ನ ಬೋಡಾಪಿನ ಹೊತ್ತು ಎಂಕ ಸೇವೆ ಮಲ್ಪಿರ ಅವಕಾಶ ದೇವರು ಕೊಡ್ತೇರು ಜನಕ್ಕೆಲ್ಲ ಅವಕಾಶ ಎಂಗೆ ತಿಕ್ಕದ್ರೆ ಜ್ಞಾನ ಪಂಡ ಆ ದೇವರ ನಮ್ಮನ್ನ ಒಂಜಿ ಭೂಮಿ ಕಡಪುಡ್ನಾಗ ಸೊ ಈಗ ನಿನ್ನ ಕೈಟ್ ಒಂಜಿ ಇಂಚಿನ ಕೆಲಸ ಆವಡು ಪಂಡದೆ ಕಡಪುಡ್ದಿಪ್ಪೆ ಸೊ ನಿತ್ಯ ನಮ್ಮ ಉಡುಪಿದಾಗಲ್ಲ ಪಾಲ್ದೊಂಜಿ ಭಾಗ್ಯ ಅಂದೆ ಪನೊಲಿ ನಿತ್ಯನ್ನ ನಂಚಿನಾಗಲ್ ನಮ್ಮ ಊರುಡುಲ್ಲೇರು ಸೊ ಇಂಚಿನ ಸಮಾಜ ಸೇವೆ ಮಲ್ತೊಂದುಲ್ಲೇರು ಪಂಡದು ಸೊ ಈ ಮಸ್ತ್ ಜನಕ್ಕೂ ನಿತ್ಯನ್ನೇ ಪನಿಗುಳ್ಳೆ ಎಂಕಲೆ ಫಸ್ಟ್ ನೆನಪ ಪಿನೇ ನಿತ್ಯನ್ನ ಒಂಜಿ ಹೇರ್ ಸ್ಟೈಲ್ ಸೊ ಇಂಜಿ ಹೇರ್ ಸ್ಟೈಲ್ ದ ಪಿರೋದ ದಾಂಡಲ ಒಂಜಿ ಕತೆ ಉಂಡ ಇಲ್ಲ ಹೇರ್ ಸ್ಟೈಲ್ ದ ಪಿರಾಡು ದಾಲ ಕತೇಜ್ ಎಂಕಲೆ ಎಲ್ಲಿ ಉಪ್ಪನಾಗ ಇಲ್ಲಡ್ದು 4 ಪಸಿನ ₹2 ಮುಟ್ಟ ಎಂಕಲೆಗೆ ಕಟಿಂಗ್ ಮಲ್ಪೇರಿ ಇಲ್ಲದಾಗಲಿ ಕೊರೊಂತೇರು ಅವಡ್ ಪಕ್ಕ ಇಲ್ಲದಾಗಲೆಲ್ಲ ಕಾಸಿಜ್ಜಿ ಎರಡಲ ಕಾಸಿಜ್ಜಿ ಪಂಪಿನ ಪ್ರಶ್ನೆ ಬರ್ನಾಗ ಏನೇ ಮಲ್ಪನು ಕಟಿಂಗ್ ಮಲ್ಪೇರೆ ಪೋನಾಗ ₹2 ₹3 ಪಂಡಲ್ಲ ಅಪಗದ ಕಾಲಡು ₹3 ಪಂಡ ಭಾರಿ ವಿಶೇಷ ಎರಡು ದುಡ್ಡಿಚ್ಚಿ ಇಲ್ಲದಗಳ ಕೊರಪೆ ಪಂಡ ಇಲ್ಲದಗಳ ಇಜ್ಜಿ ಅಪಗ ಕುಜಲ್ ಬಿಡ್ತೇನೆ ಅನಿ ಮುಟ್ಟರೆ ಕುಜಲೆ ಬಿಡ್ತೀನಿ ಇನ್ನಿಕ್ಲ ಯಾನು ಕುಜಲ್ ಬಂಡ ಕತ್ತಿರಿದಾಗವಜ್ಜಿ ಇದು ಬಾಕಿನ ಪುಂಜೋಕಲೆ ಅವರು ಮಲಮಲ್ಲಗಲೆ ಕುಜಲ್ ಬರಕ ಬಸ್ ಬರ ಎಂಕ್ ಈತೇಟುಂಡು ಇತ್ತಿನವರ ಪೋಣುತ್ತ ಈ ಇರ್ನಾಯಿಸತ ವಾತಾವರಣ ಅಂತ ಪೋಂಬದ್ದಂಡು ಆಂಡ ಎಂಕ್ ಈ ಕುಜಲಡೆ ಎಂಕ್ ಬಹಳತ್ತು ಪ್ರಯೋಜನ ದಯಪಂಡ ಈ ಕುಜಲ್ ಇತ್ತಿ ಪೆಟ್ಟಿಗೆ ಒಡೆ ಪೋಯ್ ಬಂಡಲ ಒಂದು ನಿತ್ಯಾನಂದ ಒಳಕಾಡು ಅಂತ ಪಂಡ್ಪೇರು ಐಕ್ ಅದಾಗ ಎಂಕ್ ದೇಹ ಬಂಡ ಪಂಡ್ಪೇರು ಬಂಡ ಎಂಕ್ ಬೇತೆ ದುರುಪಯೋಗ ಆಪಿನಂಚಿನ ಒಂಜಿ ಕೆಲಸ ಮಲ್ಪೇರು ಹೆಂಗ್ ಬರ್ತಿ ಇತ್ತೆ ಒಂಜಿ ಏನೋ ಒಂಜಿ ಪೆಟ್ಟು ಮಲ್ಪುನ ಪರ್ದು ಬೂರ್ನ ಲೇಲೆ ಬಂಡ ಅನ್ಕಲೆ ತುಲೆ ನಿತ್ಯಾನಂದ ಒಳಕಾಡು ಪರ್ದು ಬೂರ್ದೇರು ಅವು ಎನ್ನ ಐಡೆಂಟಿಫೈ ಆಗಿ ಎಂಕ ಒಂಜಿ ಅವಕಾಶ ತೆಗೆದು ಬಂಡವು ಇತ್ತೆ ನಿತ್ಯಾನಂದ ಬಂಡ ಗೊತ್ತಾಗ್ತದೆ ನಿತ್ಯಾನಂದ ಒಳಕಾಡು ಬಂಡನೇ ಗೊತ್ತಾಗ್ತದೆ ಮಲ್ಲ ಗುಜಲ್ದಾರ್ ಬಂದ ಇಷ್ಟ ನಿತ್ಯಾನಂದ ಬಂಡಲ್ಲ ಗೊತ್ತಾಗ್ತದೆ ಮಲ್ಲ ಗುಜಲ್ದಾರ್ ಬಂಡಿ ಅವರ ಅವು ಎಂಕ ದೇವರ ಅವಕಾಶ ಕೊಡ್ತೀನಿ ನನ್ನೊಂಜಿ ವಿಧಾನ ದೇಪಂಡ ಎಂಕ ಸೇವೆ ಮಲ್ಪೆರೆ ಒಂಜಿ ನನ್ನೊಂಜಿ ಎಂಕ ಅವಕಾಶ ಅಂತ ಅವೇ ಇರ್ನ ಒಂಜಿ ಹೇರ್ ಸ್ಟೈಲ್ ಹಿಡ್ದು ಈರ್ ಮಲ್ಪನ ಕೆಲ್ಸಡಾದ ಇಪ್ಪು ಒಂಜಿ ಕಿಂಜ ಜೋಕ್ಲೇಟ್ ಪಸಿನ ಉಡುಪಿಡು ಮಲ್ಲ ಏಜಿದಗಲ್ ಮಟ್ಟ ಪಂಡಲ ನಿತ್ಯಾನಂದ ಒಳಕಾಡು ನಗ್ಲು ಗುರುತಿಸೋವೇರು ಸೊ ಇಂಚಿನ ಈ ಒಂಜಿ ಸಮಾಜ ಸೇವೆ ಮಲ್ತೊಂದುಲ್ಲರು ನಿತ್ಯನ್ನ ಒಂದು ಈ ರೀತಿ ಮಲ್ತೊಂದುಲ್ಲರು ಸೊ ಈ ಯಾಪಂಡೆ ಉನೇನು ಇರೆಡ್ದು ಬೊಕ್ಕ ಉನ್ ಏನ ಕಂಟಿನ್ಯೂ ಮಲ್ಪನು ಐತ ಬಗ್ಗೆ ಅದನ್ನ ಆಲೋಚನೆ ಮಲ್ದಾರ ನಿತ್ಯನ್ನ ಎನ್ನಡ್ದು ಬೊಕ್ಕ ಏನು ಎನ್ನ ದೋಸ್ತಿ ತಾರನಾಥ್ ಮೇಸ್ತರು ಇಲ್ಲೇರು ಅಕ್ಕಲಿಗೆ ಏನು ಮಾರ್ಗದರ್ಶನ ಕೊರೊಂದಿಲ್ಲ ದೇಪಂಡ ಎಂಕಿತ್ತೆ 64-65 ವರ್ಷ ಆಂಡ್ ನನ್ನ ಎಂಕನ ಆಯುಷ್ಯ ಏತು ಎಂಚಿನ ಸೇವೆ ಮಲ್ಪರಿ ಏತು ಎಂಚಿನ ಎಂದು ಎಂಕಲೇ ಗೊತ್ತಾಪುಜಿ ಅದಕ್ಕೆ ಎಂಕಲ ಅಗಲೆಗೆ ಏನು ಪಣ್ಪ ದೇವಣ್ಣ ಅವು ಅಗನಗನ ಮನಸ್ಸು
ದೇಪಂಡ ಇತ್ತ ಒಂಜಿ ಸಮಾಜ ಸೇವೆ ಮಲ್ಪನಾಗ ನನವರಿ ಪಂಡದ ಸಮಾಜ ಸೇವೆ ಮಲ್ಪನತ್ತು ಆಗಲೇ ಅವಕಾಶ ಮಲ್ತ್ಕೊರ್ಪ ಹೀಗೆ ಮಾಡಿ ಹೀಗೆ ಹೋಗಿ ಹೀಗೆ ಮಾಡಬೇಕಂತ ಅವಕಾಶ ಮಲ್ಪ ಅವು ಅಗಲೇಗೆ ಜೋಮಿನ ದೇಪಂಡ ಎಂಕ ಜೋಕಲು ಬಾಲಿ ತಿನ್ನಣ ಎನ್ನ ಮಗಲ ಎಂಚನೆ ಬರ್ತದೆ ಏನಾಗಲೇ ಪಂಡ ಮರ ಇದು ಮಾಡಬೇಕು ಇಂಚ ಮಲ್ಪಲ ಎಂಕ ಎನ್ನ ಗಂಟೆ ಪುದರ್ ಬರೋಡು ಪಂಪಿನ ಒಂಜಿ ಎಂಕ ಸಂದರ್ಭ ಇಜ್ಜಿ ಅಣ್ಣ ಎನ್ನ ಆತ್ಮೀಯರಿಗೆ ಪಂಪೆ ತುಲೆ ಮರ ನಿಕ್ಲು ಮಲ್ಪಲೆ ನಿಗಲೆ ಒಂಜಿ ಅವಕಾಶ ಉಂಡು ಅವಕಾಶ ಇತ್ತಿನ ನಿಗಳು ದುರುಪಯೋಗ ಮಲ್ಪಡ್ತಿ ಇಂಚಿನ ಕೆಲಸ ಮಲ್ಪಲೇ ಪಂದು ಯಾನು ಜನಕಲೇ ಒಂಜಿ ಮನೆ ಮಲ್ಪ ನಾತೆ ಓಕೆ ಸೊ ನಿತ್ಯನ್ನೇ ಪನಿಬೋಕೆ ಎಂಕಲೆಗೆ ಕೆಲವೊಂಜಿ ವಿಶಿಷ್ಟ ರೀತಿಯ ಪ್ರತಿಭಟನೆ ಎಂದಿನ ಪಾಪುಂಡು ಇರ್ನ ಒಂಜಿ ಮಲ್ಪನ ಒಂಜಿ ಪ್ರತಿಭಟನೆ ಒಂಜಿ ವಿಶಿಷ್ಟ ರೀತಿ ಆದಿಪ್ಪುಂಡು ಸೊ ಇಂಚಿನ ಒಂಜಿ ಇರೆಗ್ ಐಡಿಯಾಸ್ ಅವು ಎಂಚ ಬರ್ಪುಂಡು ನಿತ್ಯನ್ನ ಎಂಕ ಐಡಿಯಾ ಮಾಡ್ಪುಣದ ಅಜ್ಜಿ ಎಂಕ ಆ ಸಂದರ್ಭಕ್ಕೂ ಕಾನ್ಸೆಪ್ಟ್ ಉಂಡು ಆ ಕಾನ್ಸೆಪ್ಟ್ಗೆ ಎಂಚಿನ ಮಲ್ತನ ಆಪುಂಡು ಪಂಪಿನ ಒಂಜಿ ಸಾಧಾರಣ ಮಟ್ಟಿಗೆ ಎಂಕೊಂಜಿ ದೇವರ ಎಂಕೊಂಜಿ ಅವಕಾಶ ಕೊಡ ಅವಶ್ಯಕತೆ ಮಲ್ಲ ಎನ್ನ ಬೇಲೆ ಪಂಡ ಮಣಿಪಾಲ ಟೈಗರ್ ಸರ್ಕಲ್ಡ್ ಗುಂಡಿಪುರ್ದು ನಮ್ಮ ಒಂಜಿ ಹೊಳೆತಲ ಕಾದಿತ್ತಿನ ಜಾಗಡ್ ಆ ಜಾಗಡ್ ಯಾನು ನೀಂದದ ಯಾನು ಪ್ರತಿಭಟನೆ ಮಲ್ದೆ ಆ ನೀಂದದ ಪ್ರತಿಭಟನೆ ಮಲ್ದೆ ಪಂಡ ಎಂಚಿನ ಪಂಡ ಐಟ್ ಲಕ್ಷಾಂತರ ಜನ ಉಬ್ಬಿದು TB ಪೇಷಂಟ್ ಆ ಪೇಷಂಟ್ ಪೂರ ಐಟ್ ಉಬ್ಬಿದ ನಗಲು ಇಲ್ಲೇರು ಡ್ರೈನೇಜ್ದ ನೀರುಂಡು ಯಾ ನಾವಿನ್ ಲೆಕ್ಕಿಸಿ ದೇ ಪಂಡ ಪ್ರತಿಭಟನೆ ಪಂಡ ಅವು ನ್ಯಾಚುರಲ್ ಆದ ಪೋಡು ಕರೆಕ್ಟ್ ವ್ಯಾಜ್ ಪಸದ್ದು ಅವು ಪಸದ್ದು ಒಂದು ಯಾನೇ ಸ್ವತಃ ಯಾನು ಆ ನೀರು ಎಂಚಿನ ನೀರು ಪಣ ತೂಂದ ಯಾನು ನೀಂದದು ಯಾನು ಗೆಲ್ಲಿಸದು ಬೈದೆ ಐಕ ತಕ್ಕ ಹಿಂಗೆ ಸರ್ಕಾರದಲ್ಲ ಐಕ ತಕ್ಕ ಬೇಕೋ ಬೋಡಪಿನಂಜಿ ಅವಕಾಶ ಕಾಂಕ್ರೀಟ್ ಸಮೇತ ಮಲ್ತು ಕೊಡ್ತೀನಂಜಿ ಅವಕಾಶ ಹೆಂಗೆ ಅವು ಇತ್ತಕಲ ಹೆಂಗೆ ಕಣ್ಣದ ಎದುರು ಹೆಂಗೆ ಬರೋದು ದೇಪಂಡ ಪ್ರತಿಭಟನೆಗೂ ಅಂಡ ಅವು ಒಂಜಿ ವ್ಯಾಲ್ಯೂ ಉಂಡು ಒಂಜಿ ಒಟ್ಟಾರೆ ಅದು ಮಲ್ತಂಡ ಏಕದಲ್ಲ ಬೆಲೆ ಇಜ್ಜಿ ಇಂಚಿನ ಪ್ರತಿಭಟನೆಗೂ ಹೆಂಗೆ ಮಸ್ತ್ ಪ್ರತಿಭಟನೆಗೂ ಮಸ್ತ್ ಮಲ್ತಿನ ಸಾಧಾರಣ ಒಂಜಿ 199 ಭಾಗದಾತಿ ಅಂಕ ಐಟು ಒಂಜಿ ಪರಿಹಾರ ಸೊ ಒಂಜಿ ಪ್ರತಿಭಟನೆ ಮಲ್ಪನು ಕಾಲೆ ಒಂಜಿ ಕಾಟಾಚಾರ ಗಾದಿಪ್ಪರೆ ಬರಲಿ ಆ ಪ್ರತಿಭಟನೆ ವಿಶಿಷ್ಟ ರೀತಿ ಮಲ್ತದು ಅದಕ್ಕೆ ಸಂಬಂಧಪಟ್ಟಿನಾಗಲೇ ಮನವರಿಕೆ ಅದು ಆ ಪ್ರಾಬ್ಲಮ್ ಸಾಲ್ವ್ ಆಡ ಮಾತ್ರ ಒಂಜಿ ಪ್ರತಿಭಟನೆಗೆ ಒಂಜಿ ವ್ಯಾಲ್ಯೂ ಸೊ ಇಂಚಿನ ಕೇಂದ್ರ ಖುಷಿ ಆಪುನ ಮಲ್ದಿನ ಒಂಜಿ ನೂದು ಮಿತ್ ಪ್ರತಿಭಟನೆ ಇಡ್ಲ ಒಂಜಿ 90% ಆ ಒಂಜಿ ಸಾಲ್ವ್ ಆತನ ಪಂಡ ನಿಜೋಟ್ಲ ಒಂದೊಂಜಿ ಮೆಚ್ಚೋಡ ಐನಂಚಿನೇ ನಿತ್ಯನ್ನ ಇನ್ನಿಮುಟ್ಟ ಮಸ್ತ್ ಸಮಾಜ ಸೇವೆ ಮಲ್ದಾರು ಹೂವಾಂಡಲ ಒಂಜಿ ಎನ್ನಡ ಇಂಚಿನ ಒಂಜಿ ಆ ಓಡು ಅವು ಒಂಜಿ ಕನಸಾದೆ ಒರಿದಂಡ ಅವು ಮಲ್ಪೊಡಂದ ಇರ್ನ ಮುಂದಿನ ಒಂಜಿ ಯೋಜನೆ ಹೂವಾಂಡಲ ಉಂಡೆ ಇದು ಎನ್ನ ಯೋಜನೆ ಪಂಡ ಎನ್ನ ಕನಸದ ಯೋಜನೆ ಅತ್ತು ಎಂಕ ಪಂಡ ಇತ್ತೆ ಜಸ್ಟ್ ಫೋನ್ ಬತ್ತನು ಪೊಪೆ ಅವು ಎಂಚಿನ ಬೋನಂಡ ಅವಡ ಐಟ್ ಅಲ್ಲಿ ಪೀಸ್ ಆದ ಪೋತುಂಡು ಕರ್ರ ಪೋತುಂಡು ಕುರಿ ಪೋತುಂಡು ಅವಿಯಾನ ಲೆಕ್ಕಿಸಿ ಪಂಡ ಎನ್ನಾವು ಸ್ಪಾಟ್ ಆನ್ ದಿ ಸ್ಪಾಟ್ ಎಂಕಲ್ ಅವನ್ ಲೆಕ್ಕಾಚಾರ ಪಡ್ರೆ ಜಿತ ಇನ್ ಸೈಪೆ ಅಲ್ಲ ಉಗ್ಗೆಲ್ ಬರ್ದೆ ಕೆದಕ್ ಬರ್ದೆ ಅದು ಕುರಿತಂಡು ಅವು ಎಂಕಲೆ ಲೆಕ್ಕಿಸೋರು ಸಾಧ್ಯಜ್ಜಿ ಇಂಚಿಡ್ದು ಎಂಕಲೆ ಕರೆ ಬರ್ಪುಂಡು ಪೊಲೀಸ್ ಮೂಲಕ ಕರೆ ಬರ್ಪುಂಡು ಪೋಪೆ ಜನ ಪೋಪುಜಿ ದೇವಂಡ ಅನಾಮಿಕವಾದ ಕರೆ ಬರ್ತನೆ ಏನು ಪೋಪುಜಿ ಎಂಚಿನ ಕೆಲವೊಬ್ಬರು ಘಟನೆ ಬರ್ಪುಂಡು ಕೆಲವೊಬ್ಬರು ಅದಕ್ಕೆ ಎಂಕನ ಪೊಲೀಸ್ ಇಲಾಖೆದಾಗಲ ಕರೆ ಮಲ್ಪೇರು ಉಡುಪಿ ಮಣಿಪಾಲ ಮಲ್ಪೆ ಇಂಚಿನ ಕರೆ ಫೋನ್ ಮಲ್ಪೇರು ಅದಕ್ಕೆ ಏನು ಪೋಪೆ ಎಂಚಿನ ಸಂದರ್ಭ ಇತ್ತಲ್ಲ ಎಂಕಲವೇನು ವ್ಯವಸ್ಥೆ ಮಲ್ತು ಬರ್ಪು ಬಟ್ ಅವನೇ ಒಂದು ಪಂಡದ ಎಂಕಲೆಗೆ ಉಲ್ಲೇಖ ಮಲ್ಪೇರೆ ಬರ್ಪು ಎಂಕಲ್ನ ಆಲೋಚನೆ ಇಜ್ಜಿ ಎಂಕಲೆ ಇತ್ತೆ ಎಂಕಲ್ನ ಎಂಚಿನ ಮಲ್ಪ ಮಣ್ಪುನ ಎಂಕಲೆಗೆ ಗೊತ್ತು ಪೂಜೆ ಅದಕ್ಕೆ ಎಂಕ ಹೆಚ್ಚಿ ಎಲ್ಲದ ಇತ್ತದ ಗೊತ್ತೇ ಪೂಜೆ ಎಂಕಲೆ ಎಂಕನೇ ಕೆಲಸ ಎಂಕಲ ಆ ದಿನ ಈನ ಬರ್ಪುಂಡು ಐತ ಲೆಕ್ಕ ಪೋಂದಿಪ್ಪನು ಅದೇ ಓಕೆ ಒಂಜಿ ನಿತ್ಯಾನಂದ ಒಳಕಾಡು ಅರ್ನ ಬಗ್ಗೆ ಎಂಕಲ್ ಜಾಸ್ತಿ ದಲ್ಲ ಪನೊಡಂದಿಜ್ಜಿ ಆರು ಈ ಒಂಜಿ ಈ ಶೋತ್ ಮುಖಾಂತರ ಅರೆಗೆ ನನಾದ್ದಲ್ಲ ಫೇಮಸ್ ಅವಡಂದಿಜ್ಜಿ ಆರು ಒಂಜಿ ಇನಿಕ್ ಎಂಕಲ್ನ ಕರಾವಳಿ ಪೀಪಲ್ ಯೂಟ್ಯೂಬ್ ಚಾನಲ್ ಬೈದೇರು ಪಂಡ ಅವು ಒಂಜಿ ನಮ್ಮ ಯೂಟ್ಯೂಬ್ ಚಾನಲ್ಗೆ ಒಂಜಿ ಏನಪ್ಪನೊಲಿ ಒಂಜಿ ನನಾತ್ ಅವೇನು ಒಂಜಿ ವೆಯ್ಟೇಜ್ ಅಂತ ಪನೊಲಿ ಸೊ ಇದ ಮುಟ್ಟ ಎಂಕಲ್ ನೊಟ್ಟೆ ಇತ್ತದು ಅರ್ನ ಎಕ್ಸ್ಪೀರಿಯನ್ಸನ್ನು ಶೇರ್ ಮಾಡ್ತೇರು ತೂಕ ನನ್ನ ದುಂಬುಲ ಅರ್ನೊಟ್ಟುಡು ಏನೆಲ್ಲ ಕೆಲಸ ಮಲ್ಪನ ಅಥವಾ ಅರ್ನೊಟ್ಟುಡು ಕೂಡ ಇಂಚೆನೆ ಕುಲ್ಲುದು ಪಾತೆರ್ನಂಚಿನ ದಿನ ಬತ್ತನ ಎಂಕಲೆ ಆಪಲ ಕಾತೊಂದಿಪ್ಪುವ ನಿತ್ಯನ್ನ ಮಸ್ತ್ ಥ್ಯಾಂಕ್ಸ್ ಇರ್ನ ಬ್ಯುಸಿ ಶೆಡ್ಯೂಲ್ ಉಡ್ಲ ಎಂಕಲೆಗೋಸ್ಕರ ಇರ್ ಪುಡ್ಸೋತ್ ಮಲ್ತಂದು ಇಡೇ ಮುಟ್ಟ ಬತ್ತಿನ ಇಕ್ ಥ್ಯಾಂಕ್ ಯು ಸೊ ಮಚ್ ನಿತ್ಯನ್ನ ನಮಸ್ಕಾರ